ಇತೇಂಜಿ ಆಮ್ಲೆಟ್ ಅಂಗಡಿದಾರೆ ಸಡನ್ ಬತ್ತದು ರಂಗಭೂಮಿಗೆ ಸೇರ್ನು ಪನ್ನಾಗ ಸುರ್ತ ದಿನಕುಲು ಎಂಚ ಇತ್ತು ದಾದ ಸ್ಪೆಷಲ್ ಇತ್ತು ನೀರ್ನವಲು ಆಮ್ಲೆಟ್ ಚರ್ಮರಿ ಬೊಕ್ಕ ಮ್ಯಾಗಿ ಒಬ್ಬರು ಮಲ್ತ ಹೆಂಗ್ ಪಂಡ ದಾದ ಗೊತ್ತನಿ ಫಸ್ಟ್ ಒಂಚೂರು ತೋರ ಆಡೊಂದಿತ್ತನಿ ಈ ನಾಟಕ ಬತ್ತಿ ಪಕ್ಕ ತೋರನೆ ಬರ್ಚಿ ಇಂಚಿನ ಉಪ್ಪು ಗಂಧ ಎರಡು ಮನೆ 2 ವರ್ಷ ಕುಲ್ತೆ ಕೆಲವು ಜೋಗ್ಲು ಓ ಗಾಲಿಪಟ ನಮಸ್ಕಾರ ಅಂತೀರ ಭಾರಿ ಖುಷಿ ಏತ ಹರೀಶಣ್ಣಗ ಪ್ರಾಯ ಹೆಂಗ್ ಕೊಂಜಿ ಇತ್ತು ಎರಡನೇಕೆ ಏನಗ ಹರೀಶಣ್ಣ ಏತ ಕೆಜಿ ಇಲ್ಲ ನಾನೊಂಜಿ ಇತ್ತೆ ಬೊಂಬಾಟ್ ಸಿನಿಮಾ ತೂಪಿನಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗಳ ನಮಸ್ಕಾರ ಯಾನು ಸೂರಜ್ ಮಂಗಳೂರು ವೀಡಿಯೋ ತೂಪಿನ ನಿಕ್ಲೆಗ್ ಒಂತೆ ಆಶ್ಚರ್ಯವು ಏಪಲ ಸೂರಜ್ ಒಲಾಂಡಲ ಲೊಕೇಶನ್ ಶೂಟಿಂಗ್ ಮಂತೊಂದಿಪ್ಪು ಒಲಾಂಡಲ ಬೇತೆ ಬೇತೆ ಕಡೆ ಕುಲ್ಲದ ಇಂಟರ್ವ್ಯೂ ಮಂತೊಂದಿಪ್ಪು ಉಂದಾನೆ ಪಿರವುಡು ಕಾಡಲಕ ತೋಜನ್ನು ನಾವು ಇನಿ ಯಾನು ಒಂಜಿ ವಿಶೇಷ ವ್ಯಕ್ತಿನ ಸಂದರ್ಶನ ಮನ್ಪೆರ ಕುಡ್ಲಡ್ದು ಬೆದ್ರ ಮೊಟನಾಡೊಂದು ಬೈದೆ ಸುಮಾರು ಸಮಯದಿಂಚ ಮೇರ್ನ ಇಂಟರ್ವ್ಯೂ ಮನ್ಪೋಡು ಇತ್ತಂಡು ಯೂಟ್ಯೂಬ್ ಬಿಡ್ಬೋದು ಸರ್ಚ್ ಮನ್ಪುನಾಗೆಲ್ಲ ಮೇರ್ನ ಬಗ್ಗೆ ಜಾಸ್ತಿ ಇನ್ಫಾರ್ಮೇಷನ್ ಇಜ್ಜಿ ಮೇರ್ನ ಬಗ್ಗೆ ಜಾಸ್ತಿ ಇಂಟರ್ವ್ಯೂಸ್ ಇಜ್ಜಿ ಅರ್ನ ಪುದ್ದಾರ್ ಪನ್ಪುನ ಹಿಡ್ದಿಲ್ಲ ಅರ್ನ ದೇಹದ ಗಾತ್ರ ಆರ್ ನಡತೊಂದು ಬರ್ಪಿನಿ ಅಂತೂನಗನೆ ಜನಕಲ್ನ ಮೋನೆಡ್ ತೆಲಿಕೆ ಬರ್ಪುಂಡು ಅಂಚಿನಂಜಿ ವಿಶೇಷ ವ್ಯಕ್ತಿ ನಿಕುಲು ಮಾತೇರ್ಲ ತೂತಿನಂಚಿನ ಉಮೇಶ್ ಮಿಜರ್ ಅಕನ ತಂಡದ ಹಾಸ್ಯ ಕಲಾವಿದೆ ಕರಿನ 20 ವರ್ಷದಲ್ಲ ಜಾಸ್ತಿ ತುಳು ರಂಗಭೂಮಿಗೆ ಬೆನ್ನಿ ಬೆಂತಿನಂಚಿನ ಬಾರಿ ಪೊರ್ಲುದ ನಟೆ ಎಂದು ಪನೊಲಿ ನಮ್ಮ ಹರೀಶ್ ಕಡಂದಲೆ ಅಣ್ಣನ ಊರುಗು ಬೈದೇನು ಆ ಜಾಗೆಡೆ ಉಲ್ಲೆ ಬಲೆ ಹರೀಶ್ ಅಣ್ಣ ಪಾತಿರ್ಗ ಹರೀಶ್ ಅಣ್ಣ ನಮಸ್ತೆ ನಮಸ್ತೆ ಎಂಚಲ್ಲ ಸೌಖ್ಯ ನಮಸ್ತೆ ಮಾತಿರಗಿಲ್ಲ ನಾನು ಹರೀಶ್ ಕಡಂದಲೆ ಎಸ್ ಇನಿ ವಿಶೇಷವಾದ ಇನಿ ತಿಕ್ಕಿದ್ರಿ ನಮ್ಮ ಸುತ್ತಮುತ್ತ ಕಾಡುಂಡು ಹರೀಶ್ ಅಣ್ಣನ ಓಲು ಕಾಡುಗಿಲೆ ತಂದು ಬರ್ತದೆ ಸಂದರ್ಶನ ಅಂತ ಒಂದು ಜನಕುಲು ಇನ್ನೊಂದು ಪೇರು ಓಲು ಇಲ್ಲ ನಮ್ಮ ಒಂದು ಜಾಗೆ ಒಂದು ಮೂಡುಬಿದ್ರೆ ಅಲ್ಪ ಒಂಜಿ ಸೇಡಿ ಗುರಿ ಬಂದು ಎನ್ನ ಫ್ರೆಂಡ್ಸ್ನಾಗ ಪೂರ ಮುಲ್ಪನೆ ಜಾಸ್ತಿ ಅಡ್ಡ ಅಡ್ಡ ಅಂಚಾದ ಒಂದೊಂದು ಸೈಡ್ ಗುರಿ ಬಂದ್ಬಿಟ್ಟು ಒಂಜಿ ಎಡ್ಡೆ ಒಂಜಿ ಪ್ಲೇಸ್ ಅಂಚಾದೇನೆ ಇಡಗಿರಿ ಎಲ್ಲ ತಂಬೈದ್ದೆ ಥ್ಯಾಂಕ್ ಯು ಮಸ್ತ್ ಖುಷಿ ಅಂಡ್ ಹರೀಶ್ ಕಡಂದಲ್ಲ ಅಂತ ಪನ್ಪುನ್ ಹಿಡ್ದಿಲ್ಲ ತುಳು ರಂಗಭೂಮಿ ನಾಟಕ ರಂಗಡ್ ಇರೆಗೊಂಜಿ ಬೇತೆನೆ ಪುದರುಂಡು ಅವು ಉಮೇಶ್ ಅಣ್ಣನ ಜಾಸ್ತಿ ಫೋಟೋಸ್ ವಿಡಿಯೋಸ್ ಉಡುತ್ತೂತೆ ನರಮಾಣಿ ಇಂದಲೆಪ್ಪೇರು ಗಾಳಿಪಟ ಅಂದಲೆಪ್ಪೇರು ಇರೆಗ ಅಂಚಲ ಎಪ್ಪುನದಲ್ಲ ಬೇಜಾರುಂಡ ಇಜ್ಜಪ್ಪ ದಾಲ ಬೇಜಾರು ಏರ್ ಎಂಚಲ ಎತ್ತನ ನಮ್ಮ ಖುಷಿ ಕೆಲವು ಜೋಗ್ಲು ಓ ಗಾಲಿಪಟ ನಮಸ್ಕಾರ ಅಂತೀರ ಭಾರಿ ಖುಷಿ ಊರುಡು ಮುಲ್ಪ ಒಲ್ಪ ತಿಕ್ಕಂಡಲ್ಲ ಜೋಗ್ಲು ಓ ಗಾಲಿಪಟ ಮಾತಾಡಲ್ಲ ಅಂಚನೆಲ್ಲ ಎಪ್ಪುನಿ ಇಜ್ಜಪ್ಪ ಅವು ನಮ್ಮ ಈ ಬಲೆದಲ್ಲಿ ಬಲೆ ಬರ್ತೀನತೆ ಐಟ್ ಒಂಜಿ ಗಾಲಿಪಟ ಬಂದ್ರೆ ಒಂಜಿ ಕಾನ್ಸೆಪ್ಟ್ ಮಾಡ್ತಿತ್ತ ಅಂಚಾದ ಐಟ್ ಬೊಕ್ಕ ಗಾಲಿಪಟ ಅಂದ್ರೆ ಶುರು ಎಂಕ್ ಹರೀಶ್ ಅಣ್ಣಡಕ್ಕೆ ಏನು ಬಂದಾಂಡ ಎಂಕ್ ಹರೀಶ್ ಅಣ್ಣೆ ಗೊತ್ತುಪ್ಪುನು ಉಮೇಶ್ ಮಿಜಾರ್ ಹತ್ರ ಬಟ್ ಹರೀಶ್ ಅಣ್ಣನ ಮೂಲಾಗ ಹೋಪುನಂಡ ಆರು ಪುಟ್ಟು ದಿನ ಊರು ಓಲು ಅರ್ನ ಅಪ್ಪೆಮ್ಮೆ ಏರು ಅಕುಲು ಏತು ಜನ ಜೋಕುಲು ಎನ್ನ ಊರು ಕಡಂದಲೆ ಓಲಾಪುಂಡವು ಕಡಂದಲೆ ಬಂಡ ನಮ್ಮ ಕೊಡ್ಡೆಡ್ಕ ಬೆದ್ರದ ಕೈತಲ್ಲಿ ಬೆದ್ರಾಗೆ ಪೂರ್ಣವು ಕೊಡ್ಡೆಡ್ಕಡ್ದು ಅಂತ ಎದುರು ಪೋನಾಗ ಕಡಂದಲೆ ಬಂದ್ಬಿಟ್ಟು ಹೌದು ಎನ್ನ ಪಪ್ಪ ಅಮ್ಮ ಎನ್ನ ಪಪ್ಪನ ಬದಾರ ಮೋನಪ್ಪ ಬಂಗಿಯಾರ ಒಂದು ಅಮ್ಮ ಲೀಲ ಅಂಚೆ ಹೆಂಗು 4 ಜನ ಜೋಕುಲು ಫಸ್ಟ್ ದಯಾನ್ 5 ಮೆಗ್ದಿ 2 2 ಮೆಗ್ಗೆನ ಹಾಕಲು ಪಪ್ಪ ದಾದ ಮಂತ ಅಂತೀರಿನ ಅಂಚ ಕೂಲಿ ಬೇಲೆ ಬರಪ್ಪ ಅಂತೀರು ಅಮ್ಮ ಇಲ್ಲ ಬೀಡಿ ಕಟ್ಟೊಂದು ಎತ್ತೀರು ಬೊಕ್ಕ ಅಂಚ ಕೇಯಿ ನಟ್ಟಿ ಶಿಕೇರ್ಲ ನಿಕುಲು ಅತ್ತತ್ತೆ ಇಂಚ ಬೇತೆ ಹೋಗಿತ್ತೇರು ಅಂಚ ಎಂಚ ಇತ್ತನು ಬಾಲ್ಯದ ಜೀವನ ಇರಲ್ಲ ಶ್ರೀಮಂತ ಕುಟುಂಬನ ಮೀಡಿಯಮ್ ಅಥವಾ ಬಜಿ ಕಡು ಮೀಡಿಯಮ್ ಅಣ್ಣ ತುಂಬ ಬಾರಿ ಪಂಗದ ಪರಿಸ್ಥಿತಿ ಅವಾಗದ ಅವಾಗ ಹೆಂಗುಲು ಎಲ್ಲಿ ಜೋಕುಲು ಬೆಂದದ ಬರ ಬಾರಿ ಬಂಗೋಡ ತಾಂಗತೀನಿ ಹೇಳ್ಬೇಕು ಹೆಂಗುಲು ಬೇಲೆ ಬರ ಶುರು ಮಾಡ್ಬೇಕ ಹೋಟೆಲ್ ಬೇಲೆ ಶಾಲೆ ಬಿಡ್ದು ಮುಟ್ಟ ಕಲ್ದಾರ ಯಾನೊಂದು 2 ಮನೆ ಮುಟ್ಟ ಬತ್ತು ಓ ಶಾಲೆ ಫಸ್ಟಿಗೆ ಒಂಜಿ ಅಲ್ಪ ಹೆಂಗಿಲ್ಲ ಅಲ್ಪ ಒಂಜಿ ಕನ್ನಡ ಮೀಡಿಯಮ್ ಎಲಿಮೆಂಟ್ರಿ ಶಾಲೆ 4ನೇ ಮಟ್ಟ ಇಡ್ಬೇಕ ಕಡಂದಲೆ ಅವು ಕಡಂದಲೆ ಕಲ್ಲೊಲಿ ಬಂದು ಅಲ್ಪ ಹಿಡ್ದು ಬೊಕ್ಕ ಒಂಜರಗಟ್ಟೆ ಬೋಲ ಬಂದು ಅವಲೊಂಜಿ 5 ಹಿಡ್ದು 7ನೇ ಮಟ್ಟ ಪೋಯ್ ಹಿಡ್ಬೇಕೆ ನಾವು ಊರುಡು ಹೈಸ್ಕೂಲ್ ಕಡಂದಲೆ ಅವಲೊಂಜಿ 2 ಮನೆ ಮಟ್ಟ ಪೋಯ್ ಹಿಡ್ದು ಬೊಕ್ಕ ಬೊರ್ಚಿ ಬಂದ ಶಾಲೆ ಕಲ್ಪನೆಟ್ಟು ಹುಷಾರಿತ್ತ ಇಜ್ಜಿ ಬೂಸ್ ದಾದಜ್ಜಿ 2 ವರ್ಷ ಕುಲ್ದೆ 1ನೇ ಕ್ಲಾಸ್ 2 ಮನೆ 2 ವರ್ಷ ಕುಲ್ದೆ ಅಂಚ ಬೊಕ್ಕ ಬೊರ್ಚಿಂದ ಅಣ್ಣ ಬೊಕ್ಕ ಒಂಜಿಕೇನು ಬಂದನ್ನ ಬಡತ ನಡದು ಇರಕ ವಿದ್ಯೆ ತರಕ ಇಲ್ಲ ಕಲ್ಪು ಅಂತೀರ ಅಕ್ಲ ಒತ್ತಾಯ ಇತ್ತದ ಬೊರ್ಚಿ ಬಂದ ಹೆಂಗೆ ಏತ್ ಕಲ್ತನೆಲ್ಲ 1ನೇ ಕ್ಲಾಸ್ ಕುಲ್ದಾಡತ್ತ ಬಂದು ಬೊರ್ಚಿ ಬಂದು ಬೊಕ್ಕ ಬೇಲೆ ಬಂದು
ಹೋಟೆಲ್ ಬೇಲೆ ಒಂಜಿ ಗುಡ್ಲಾಗ್ ಐದು ಪಕ್ಕ ಒಂಜಿ 2-3 ವರ್ಷ ಅವಲಿತ್ತ ಐದು ಪಕ್ಕ ದಾದ ಬೇಲೆ ಅಂತಾರೆ ಹೋಟೆಲ್ ಹೋಟೆಲ್ ಇಂಜಿನ್ ಪುರ ಸಪ್ಲೈಯರ್ ಅದು ಅಡಿಗೆ ಪುರ ಕಲ್ತೆ ಅಡಿಗೆ ಪುರ ಗೊತ್ತು ನೀರಿಗೆ ಒಂದೊಂದು ಗೊತ್ತುಂಡು ಅದು ಪುರ ಕಲ್ತೆ ಅವ್ಳು ದುಬೈಸ್ ಪನ್ಪಿನ ಒಂಜಿ ರೆಸ್ಟೋರೆಂಟ್ ಇತ್ತು ಅವಳು ಇತ್ತೆ ಒಂಜಿ 3 ವರ್ಷ ಮಟ್ಟ ಅವಳು ಇತ್ತೆ ಅವಳು ಕೆಲವು ಕಲ್ತೆ ಐದು ಪಕ್ಕ ಬೆದ್ರಾಡ್ ಒಂಜಿ ಹೋಟೆಲ್ ಇತ್ತು ಅಂತ ಸಮಯ ಬೆದ್ರಾಡ್ ಒಂಜಿ 2-3 ಹೋಟೆಲ್ ಅಂಟು ಅಲ್ಪ 2-3 ಹೋಟೆಲ್ ಇತ್ತೆ ಐದು ಪಕ್ಕ ಒಂಜಿ ಆಮ್ಲೆಟ್ ಅಂಗಡಿ ಒಂಜಿ ಆಮ್ಲೆಟ್ ಅಂಗಡಿ ಮಲ್ತೆ ಒಂಜಿ ಕ್ಯಾಂಟೀನ್ ಲೆಕ್ಕ ಮಲ್ತೆ ಅಂಜ ಉದಯರ್ ಬಂದೆ ಏನ ಆಮ್ಲೆಟ್ ಅಂಗಡಿ ಬರೋಂದಿತ್ತೀರು ಕಸ್ಟಮರ್ ಅಂಜ ಫ್ರೆಂಡ್ಶಿಪ್ ಆದಿತ್ತು ನಿಂಗ್ಲಿ ಒಂದು ಫ್ರೆಂಡ್ಲಿ ಆದಿತ್ತೀರ ಐದಕ್ಕ ನೀನು ಉಮೇಶ್ ಮಿಜಾರನ್ ಲೆತ ಹತ್ತೀರು ಪರಿಚಯ ಮಲ್ತೀರು ಮೇಲೆ ನಾಟಕದ ಕಾಮಿಡಿದವರು ಅಂಚ ಹಂಗೆ ಏನಿತ್ತೆ ಪುದಾರ ಹಿಡ್ದು ಫೇಮಸ್ ಉಮೇಶ್ ಮಿಜಾರ್ ಮಾತಾಡಲ್ಲ ಮುಲ್ಪ ಅಪ್ಪಗ ಭಯಂಕರ ಉಮೇಶ್ ಮಿಜಾರ್ ಬಂದ ಮಾತಾಡ ಕಾಮಿಡಿ ಲಕ್ಷ್ಮೀ ಗಂಜಿ ಮತ್ತೆ ಉಮೇಶ್ ಮಿಜಾರ್ ಇಜ್ಜಲ್ ಪ್ರಪೋಸ್ ಕಾಮಿಡಿ ಮಲ್ತೊಂದಿತ್ತೀರ ಆ ಟೈಮ್ ಕೂಜಲ್ ಪುರ ಗುಂಗುರು ಕಾಪಿ ಕಟ್ಲಕ ಅಪ್ಪಗ ಹೆಂಗಲ್ಲ ಒಂಜಿ ಮ್ಯೂಸಿಕ್ ಇದಾರು ಮೇರು ಶ್ರೀನಾಥ್ ಬಂದು ಆರ್ಲ ಪಣೊಂದಿತ್ತೀರು ಉಮೇಶ್ ಬಗ್ಗಿನ ಉಮೇಶ್ ಆರು ಕಾಮಿಡಿ ಎಡ್ಡೆ ಆಕ್ಟರ್ ಮಾರ ಅಂಚೆ ಪಣೊಂದಿತ್ತೀರು ಮೇರು ಪರಿಚಯ ಮಲ್ತು ಕೊರಿಯರು ಉಮೇಶ್ ಮಿಜಾರ್ ಎಡ್ದೊಕ್ಕ ಮೇರು ಇಂಜನ ಪಾತಿರ್ದು ನಾಟಕ ಸೇರೋಣ ಇಂಟ್ರೆಸ್ಟ್ ಇರ್ತದೆ ಹೆಂಗೆ ನಾಟಕದ ಅಪ್ಪಗ ಪುರ ಶಾಲೆಡ್ಪುರ ಅಂಚ ಛದ್ಮವೇಷ ಬೊಕ್ಕ ಯಕ್ಷಗಾನಡು ಕಾಮಿಡಿ ಪಾತ್ರ ಮಲ್ತೊಂದು ಆಸೆ ಕಾರಣ ಮಲ್ತು ಒಂಜಿ 2 ವರ್ಷ ಅಂಚೆ ಮಲ್ತಿತ್ತೆ ಸುರೂಕ ಬಣ್ಣ ಪಾಡ್ದಿನ ನೆನಪುಂಡ ಶಾಲೆಡ್ ಹೂ ವೇಷ ಪಾಡ್ದಿನ ಸ್ಟಾರ್ಟಿಗ್ ಛದ್ಮವೇಷ ಮಲ್ತಿತ್ತೆ ಒಂಜಿ ಕೋಲದ ಮಲ್ತಿತ್ತೆ ಆಯ್ತು ಒಂಜಿ ಕೋಲ ಕುಂಬಾರನ ವೇಷ ಮಲ್ತಿತ್ತು ಅವಾಗ ಇಟ್ಟು ಫಸ್ಟ್ ಪ್ರೈಸ್ ಎಂಕಿ ತೆಗಿತಿತ್ತು ಶಾಲೆ ಐದು ಬೊಕ್ಕ ಯಕ್ಷಗಾನ ಒಂಜಿ ಇದು ನಮ್ಮ ಒಂದೆತ್ತ ಒಂಜಿ ಪಾಪದಾಗ ಒಂದು ಎಂಜಿ ಬಂತಿರುತ್ತೆ ಇತ್ತ ಪಂಡ ಇಜ್ಜಿ ಅಂದ ಕೊರಗೇರ್ನ ಆ ಟೈಪದ ಒಂಜಿ ರೋಲ್ ಇತ್ತು ಆಟ ಅವೇನು ಮಲ್ತಿತ್ತೆ ಐದು ಬೊಕ್ಕ ಒಂಜಿ ಆಸೆಗಾರಣ ನೆಕ್ಸ್ಟ್ ವರ್ಷ ಒಬ್ಬರು ಮಲ್ತಿತ್ತೆ ಅಂದಿತ್ತು ಶಾಲೆ ಅಂಚ ಮೇರೆ ಉಮೇಶ್ ಮಿಜಾರ್ ಬಂಡೆ ಮಲ್ಪನ ನಿಕ್ ಅಂದು ಹೆಂಗೋ ಪೋಡಿಗೆ ಅಂಡಿ ಒಂದು ಗೊತ್ತಂದು ಆಮ್ಲೆಟ್ ಅಂಗಡಿದ್ದಾರೆ ಸಡನ್ ಬತ್ತದು ರಂಗಭೂಮಿಗೆ ಸೇರ್ನು ಪನ್ನಾಗ ಸುರುತ ದಿನಕುಲೆ ಎಂಚೈತು ನಂದಿತ್ತೆ ಇರೆಗದಾಲ ಗೊತ್ತಿಜ್ಜಿ ಇಂದು ಬಂಡಾರು ರಂಗಭೂಮಿದ ಡೈಲಾಗ್ ಗೊತ್ತಿಜ್ಜಿ ಎಕ್ಸ್ಪ್ರೆಷನ್ ಗೊತ್ತಿಜ್ಜಿ ಇರೇನಾರು ಎಂಚ ಪ್ರಿಪೇರ್ ಮಂತೀರಿ ಉಮೇಶ್ ಮಿಜಾರ್ ಆರು ದಾಲಜ್ಜಿ ಒಂಜಿ ಈತುದ ಡೈಲಾಗ್ ಫಸ್ಟ್ ದಾನಿ ಬರೆದಕ್ಕಂತ ಕೊರಿಯರು ಅವನು ಪೂರ ಬಾಯ್ ಓಲ್ ಫಸ್ಟ್ ದಿಕ್ಕಿನ ಓಲ್ ಇರ್ಲಾರಲ್ಲ ಆಮ್ಲೆಟ್ ಅಂಗಡಿದಲ್ಪ ಕಂತದ ಕೊರಿಯರು ಎಲ್ಲ ನಾಟಕ ಉಂಟು ನೀನು ಇಲ್ಲ ಬರೋಡು ಬಂಡಿ ಬಂದು ತೊಂದೆ ಹಿಡ್ದಕ್ಕ ಸಿರ್ತಾಡ್ಯ ಒಂಜಿ ಚರ್ಚ್ ನಾಟಕ ಫಸ್ಟ್ ಅಂಚ ಬರೆದು ಕೊಡ್ತೀವಿ ಅಲ್ಲ ಕಲ್ತಿತ್ತೆ ಹೆಂಗ ಮೊದಲು ಕಮ್ಮಿ ಜಾಸ್ತಿ ಒಂದ ಅವ್ರು ಗೊತ್ತು ನಾವು ಮಂಗಲ ಬರ ಪರಿಚಯ ಇಜ್ಜಿ ವಸಂತ್ ಶೆಟ್ಟಿ ತೋಡಾರಿತ್ತೇರಿ ಬೊಕ್ಕ ಲಕ್ಷ್ಮೀ ಗಂಜಿ ಮಠ ಸತೀಶ್ ಸ್ವಾಮಿನ ಕಲ್ಲ ಮುನ್ಕೂರು ಪೂರ ಇತ್ತೇರು ಆಕಲ್ಲ ಯಾನು ಫಸ್ಟ್ ಅದು ಹೆಂಗೆ ಲೇಡಿ ಸಹ ಕೊಡ್ತೀನಿ ಅವ ದಾದ ಗೊತ್ತಿತ್ತು ಡೈಲಾಗ್ ಯಾನ ಪಂಡ ಬರೀತೀನಿ ಒಳ್ಳೆ ಆಕಲ್ಲ ಸ್ಮಾರ್ಟ್ ಡೈಲಾಗ್ ಅಪ್ಪ ಎಂಜನ ಅಲ್ಪ ಎಂಜಲ ಅಂಚಿಂದ ಅದು ಕೊನೆಯರೇ ನಾನು ಮಿತ್ ಮಾಡಿ ಧೈರ್ಯ ಅಲ್ತು ಈ ದಾಲ ಪೋಡಿಚ್ಚು ಮಾರ ಯಾನು ಈ ಮಲ್ಪ್ ಒಂದು ಧೈರ್ಯ ಹೊರ್ಪುನಾರು ಮಾತ್ರ ಪ್ರತಿ ಒಂಜಿ ಕಲಾವಿದಾಗಲ ಪಸತ್ ಬತ್ತೆ ದಾಲ ಗೊತ್ತಿಚ್ಚಿಂದ ಧೈರ್ಯ ಹೊರ್ಪುನ ಉಮೇಶ್ ಮಿಜಾರ್ ನಿಗಲ್ ದಾಲ ಪೋಡಿನ ಮೇ ಪೋಲ್ ಮಲ್ಪಲೆ ಯಾನು ರಂಗಭೂಮಿದ ಗುರು ಉಮೇಶ್ ಮಿಜಾರಿ ಸ್ಟಾರ್ಟ್ ಹಿಡ್ದಂಚಿಲ್ಲ ಈತ್ನೆಟ್ಟಲ್ಲ ಆರೆ ದಾದ ಕಲ್ತಿತ್ತನಲ್ಲ ಅರೆಡ್ ದಾತ್ರನೇ ಕಲ್ತಿದ್ದೀನಿ ಧೈರ್ಯ ಒಂಜಿ ಕೊರ್ಪೇರು ಪೋಲ್ ಮಲ್ಪ ದಾಲ ಪೋಡಿಚ್ಚು ಆ ಧೈರ್ಯಡು ಈತ್ನೆಟ್ಟ ಮಲ್ತೊಂದಿತ್ತೆ ಇರೇನಿತ್ತ ಓಲನಲ್ಲ ಸಾದಿಡಿ ಏರನಲ್ಲ ದಿಕ್ಕನಾಗಿ ಸತೀಶ್ ಬಂದಿಲ್ಲ ನಮ್ಮ ಎಗ್ಗೇನಂದ ಇರ್ಲಕ್ ಎಂದೇರ ಜೀವ ಜೀವದ ಜೀವ ಮಾತೆಲ್ಲ ಬಂತು ಸತೀಶ್ ಬಂದಲ್ಲ ಬಕ್ಕ ನಿನ್ನ ಆರಂತ ತೋರಲ್ಲ ಇರತ್ತೆ ಬಟ್ ಆಂಡಲ್ಲ ಐತೆ ಹಂಗಿದ ಬಂದಾಗ ಅಂತ ಮೆಕ್ಕೆ ಬಲ್ಲ ಎಲ್ಲ ತೋಜ ಅಂತ ಏತ ಹರೀಶಣ್ಣಗ ಪ್ರಾಯ ಹೆಂಗ್ ಕೊಂಜಿ ಇತ್ತು 42-43 ಮುಟ 80 ಇಸ್ವಿ
ಮಾತಾವ್ ಮಾತೇರೆಗಳ ಒಂದು ಆಶ್ಚರ್ಯ ಹರೀಶ್ ಅಣ್ಣನ ಜೀವದೂನಾಗ ತೆಲಿಕೆ ಅರ್ಪಣೆ ಮಾತೇರೆಗಳ ಹರೀಶ್ ಅಣ್ಣ ಬಾಲ್ಯರ್ ದಿಂಚಲ ಈತೆ ಸಾಪುರನ ಹತ್ತು ತೋರ ಆಯರ್ ಇರೋದು ಪ್ರಯತ್ನ ಅಲ್ದಲ್ಲ ಬೈದಾರ ಇಚ್ಚಿ ಹೆಂಗ್ ಬಂಡ ದಾದ ಗೊತ್ತೀನಿ ಫಸ್ಟ್ ಅಂತ ಒಂಚೂರು ತೋರ ಆಡಂದಿತ್ತನ್ ಈ ನಾಟಕ ಬತ್ತಿ ಪಕ್ಕ ತೋರನೆ ಬರ್ಚಿ ಇಂಚಿನ ಉಪ್ಪುಗ ಅಂದಾತನ್ ಬಂಡ ನಮ್ಮ ಜೀವ ನಾಟಕ ಫಿಕ್ಸ್ ಇಲ್ಲಕ ದೇವರ ದಿನ ವಿಶೇಷ ಅಂಚೆ ಎನ್ನಿ ಬಂಡ ಏನಾರ್ದ ಹತ್ರ ಈ ಸಬ್ರ ಜೋಳ ಅಪ್ಪ ಕಲಾಮತಿಗೆ ಏನಾರ್ದು ಸೇವೆ ಅವನುಂಡತ ಒಂದೊಂದು ಖುಷಿ ಉಂಡಾತ ಇರ್ ಮ್ಯಾರಿಡಾ ಇಜ್ಜಿ ಮ್ಯಾರಿಡ್ ಆಪಜಿಂದೆ ಕೊಲ್ತೀನಿ ಬರ್ಚಿ ಬಂದು ಅಂದ ಬರ್ಚಿ ಇಂಚೆನ ಉಪ್ಪುಗಾದ ಒಂದು ಮದ್ಮೆ ಅಂದ ಕೊಲ್ದೆ ಇದಿರ್ನ ಜೀವದೂನಕ್ಲೆಗ್ ಒಂಜಿ ಡೌಟು ಹರೀಶ್ ಅಣ್ಣ ಏತ್ ಕೆಜಿ ಉಪ್ಪಿರು ತೂಕ ಪಂಡ ಒರಿ ಒಂಜೊಂಜಿ ತರ ಬನ್ನಿರು ಒರಿ 25 ಬನ್ನಿವ್ರಿ 45 ಬನ್ನಿವ್ರಿ ಎರಡನೇಕೆ ಏನಗ ಹರೀಶ್ ಅಣ್ಣ ಏತ್ ಕೆಜಿ ಇಲ್ಲಿರು ನಾನೊಂಜಿ 37 ಮುಟ್ಟಪ್ಪು ಏತ್ನೆ ಇಸು ಇರ್ದವು ಅವು ದಾಲಜ್ಜಿ ಹೊರ ಕಮ್ಮಿ ಅವಿ 35 ಬರ್ಪುಂಡು 37 ಬರ್ಪು 32 ಬರ್ಪುಂಡು ಹೊರ ಹೆಚ್ಚು ಕಮ್ಮಿ ಅವನು ಇತ್ತೊಂದು 37 ಬಲ್ಲೇಣ ಆಮ್ಲೆಟ್ ಅಂಗಡಿ ಇತ್ತು ನಂದು ಬಂಡರು ಬೆದ್ರಾಡು ದಾದ ಸ್ಪೆಷಲಿಸ್ಟ್ ಇರು ದಾದ ಮತ್ತೆ ತಿಂಡಿ ಮನ್ಪೇರೆ ಗೊತ್ತಿತ್ತು ಅವಾಗ ಕ್ಯಾಂಟೀನ್ ಪುನಾಗ ಒಂದು ಬರೀ ಇಡ್ಲಿ ಅವು ದೋಸೆ ನೀರುಳ್ಳಿ ಬಜೆ ಅಮ್ಮ ಕಲ್ಪದ್ದು ಕೊಡ್ತೀನಿ ಹೆಜ್ಜೆ ನಾನು ಹೋಟೆಲ್ ಎಂಚಿನ ಕಲ್ತಿದ್ದೆ ಇರ್ ಬೇಲೆಗೆ ಬೋದು ಕಲ್ತೀನಿ ಬೊಕ್ಕ ಇರಿ ಓನ್ ಹೋಟೆಲ್ ಪಾಡಿ ಕ್ಯಾಂಟೀನ್ ಮಲ್ದೆ ಇದು ಬೊಕ್ಕ ಆಮ್ಲೆಟ್ ಒಂದು ಪುರ ಕಲ್ತೆ ಎಂಚ ತೂತು ಪುರ ಏರ್ ಫಸ್ಟ್ ಗೈಕ್ ಬಂಡವಾಳ ಕೊರಿಯರಿ ರಂಜಿತ ಹೋಟೆಲ್ ಪಾಡುವೆ ಅಂದ್ ಪಿದಾಡಿಯಾರು ಹೋಟೆಲ್ ಬೇಲೆ ಬುಡ್ದು ಬತ್ತಿ ಬೊಕ್ಕ ಪೊಸತ್ ದಾದ ಗೊತ್ತನಿ ಒಂಜಿ ನನ್ನ ಫ್ರೆಂಡ್ ನಗಲು ಒಂಜಿ ಇಲ್ಲಿ ಗೂಡ್ದಲ್ಲ ಗಂಜಿತ್ತು ಮಲ್ತಂತೀರ ಆ ಗೂಡು ಏನ್ ಬೊಕ್ಕ ಬಾಡಿಗೆ ಕೊಡ್ದು ರೇಡ ಮಲ್ತೊಂದಿತ್ತು ಆಯ್ತು ಬೊಕ್ಕ ಅಂತ ಸಮಯ ಬೊಕ್ಕ ಒಂದು ಕಾಸಾಬು ಒಂಜಿ ಅಪ್ಪಾಗ ಅಂತ ಕಮ್ಮಿ ಆತಿ ಒಂದೇಕು ಸೆಕೆಂಡ್ ಹ್ಯಾಂಡ್ ಒಂದು ಗಾಡಿ ಟೈರ್ ಅಲ್ಪನೆ ಉಂಟದಿತ್ತು ಟೈರ್ ತಾನೆ ಉಂಟದಿತ್ತು ಅದು ಬೇಕಂತ ಸ್ವಂತ ಮಲ್ತೀನಿ ಆಯ್ತು ಬಾಡಿಗೆ ಕೊಡ್ದು 20 ರೂಪಾಯಿ ದಿನಕ್ಕೂ ಎಷ್ಟು ವರ್ಷ ಮುಟ ಮಸ್ತ್ ವರ್ಷ ಮಲ್ದೆ 2-3 ವರ್ಷ ಮಲ್ದೆ ನಾನು ಬಂಗವಾದದ್ದು ಮಲ್ತೀನಪ್ಪ ಬಂಡ ದಾದ ಗೊತ್ತನೆ ಅಲ್ಪ ಅವರು ಅಲ್ಲಿ ಅಂದತಿ ಒಬ್ಬರು ಸಾಲ ಒಂದು ಬಂದು ಬಡ್ಡಿ ಅವು ಒಂದು ಬರ ನಡ್ಸೋನಿತ್ತು ನಾಟ ವಹಿವಾಟು ಬರ ದಿನ ಬಂದಿತ್ತು ನೀರು ಅಂತ ದಾದ ಸ್ಪೆಷಲ್ ಇತ್ತು ನೀರ್ನವಲು ಬಾಯ್ಲ್ಡ್ ಚರ್ಮುರಿ ಎಗ್ ಸ್ಟಂಬ್ಲರ್ ಒಂದು ಆಮ್ಲೆಟ್ ಚರ್ಮುರಿ ಬೊಕ್ಕ ಅಂಚನ ಮ್ಯಾಗಿ ಒಬ್ಬರು ಮಲ್ತೊಂದಿತ್ತು ಅಂಚ ಬುರ್ಜಿ ಅಂಚ ಉಮೇಶ್ ಮಿಜಾರ್ ತಿಕ್ಕೇರು ಆ ತಂಡದ ಒಟ್ಟಿಗೆ ಜರ್ನಿ ಇರ್ನ ಶುರು ಮಾಡಿ ಪಂಡ ಇಂಚ ಪಂಡ ದಾದ ಗೊತ್ತಿನ ಇಂಚ ಲೋಕಲ್ ಪುರ ಅಪ್ಪ ಜಾಸ್ತಿ ಐತಿ ಇಂಚ ಫೋನ್ ಇತ್ತೀನಿ ಉಮೇಶ್ ಮಿಜಾರ್ ನಾವು 600 ಏನಲ್ಲೇ ತೊಂಬಂದಿಟ್ಟೇರಿ ಐದು ಬೊಕ್ಕ ನಮ್ಮ ಮಂಜೇಶ್ವರ ಕೃಷ್ಣಣ್ಣನ ಶಾರದಾ ಆರ್ಸಿಗೆ ಅಕ್ಕ ಬತ್ತಿಬೇಕು ಅಂತ ಅಡೆಗಿಲ್ಲ ಏನಲ್ಲೇ ತೊಂಪೇರು ಉಮೇಶ್ ಅನ್ನಿ ಯಾನು ಲಕ್ಷ್ಮೀಶ್ ಗಂಜಿ ಮಟ್ಟ ಬೊಕ್ಕ ಉಮೇಶ್ ಅನ್ನಿ ಪುರ ಫೋನ್ ಇತ್ತು ಅವಲ್ಲ ಒಂಜಿ ಮಸ್ತ್ ಶೋ ಮಲ್ತದ ಐದು ಬೊಕ್ಕ ನಮ್ಮ ಬೆದ್ರಾಡು ಒಂದು ಟೀಮ್ ಮಾಡಿ ನಮ್ಮ ಕಲಾವಿದರು ಬೆದ್ರಾಡು ಉಪ್ಪುನ ಟೀಮ್ ಐದು ಬೊಕ್ಕ MS ಕಿರೋಡ್ ಬಂದು 6 ಉಮೇಶ್ ಅನ್ನಿ ಪುರ ಸೇರ್ದು ಒಂಜಿ ಟೀಮ್ ಮಲ್ತು ಟೀಮ್ ಆದ ಐಟಿ ಅಪ್ಪಾಗ ಇಂಚ ಪಿತಾಯಿ ಪುರ ಮಲ್ತೊಂತತಿ ಅಪ್ಪಾಗ ಟೀಮ್ ಆದ ಒಂದು ನಮ್ಮ ಗುರ್ಕರ್ ವೇಲ್ಡ್ ಬೊಕ್ಕ ಬೈಲಗುರಾಲು ಅವು ಬಂಡ ಕಲತ್ರ ಪದ ಒಂದು ಇತ್ತು ಸುರೇಂದ್ರ ಕುಮಾರ್ ಕಲತ್ರ 6 ಡ್ರಾಮನ್ ಮಲ್ತೊಂದಿತ್ತು ಫಸ್ಟಿಗೆ ಐದು ಬೊಕ್ಕ ಉಮೇಶ್ ಮಿಜಾರ್ ಒಂಜಿ ಮಾತಾಡ ಬಂದಿರ್ ಹೀರೋ ನಾಟಕ ಬರೀಲಿ ಅದು ಉಮೇಶ್ ಮಿಜಾರ್ ಉಮೇಶ್ ಮಿಜಾರ್ ಹೇಳ್ಬೇಕ ಬುದ್ಧಿ ಬಿಡ ಬಂದ್ ನಾಟಕ ಮಾಡ್ತೀವಿ ಸುರುತ ನಾಟಕ ರೈಟಿಂಗ್ ಸುರುತ ನಾಟಕ ಬುದ್ಧಿ ಬಿಡ ಐಟ್ಲ ರೋಲ್ ಮಾಡ್ತೇಂಗ್ಲು ಐಟು ಕಾಮಿಡಿ ಒಂಜಿ ಅಮ್ಮೇರ್ನ ರೋಲ್ ಆ ಟೈಮಡು ಚೇತನ್ ರೈ ಬಂದಿತ್ತೀರು 6 ಮೈನ್ ರೋಲ್ ಇತ್ತೀರಪ್ಪ ಅಂಚ ಐದು ಬೊಕ್ಕ ಆತೆ ಪನ್ನಡತಿ ಪನ್ಪಿನ ನಾಟಕ ಐದು ಬೊಕ್ಕ ಆಪಜಿ ಪಂಡ ದೀಪಿಜಿ ನಾಟಕ ಐದು ಬೊಕ್ಕ ಪಾಂಡ್ ನಲಕ ಪೋಂಡು
ನೆಟ್ವರ್ಕ್ ದಿಕ್ಕುಜಿ ಹ್ಮ್ ನೆಟ್ವರ್ಕ್ ದಿಕ್ಕುಜಿ ಬಂದ ಒಂಜಿ ನಮ್ಮ ಬೇತನ ಕತೆ ಹ್ಮ್ ಆನ ಕತೆ ಮೇರೆ ನಿರ್ದೇಶನ ಪೂರ ಮಲ್ತದ್ದು ಮಲ್ತಿನ ಒಟ್ಟಿಗೆ ಏತ ನಾಟಕ ಡೈರೆಕ್ಟ್ ಬಂದಾರ ಇಡೇ ಮುಟ್ಟಿರಿ ನಾನು ಕಮ್ಮಿಲ್ಲ ಎಷ್ಟು ಎಂಗಲ ಟೀಮ್ದ ಬಂದ ಒಂಜಿ 7 ನಾಟಕ ಈ ರೀತಿ ಉಮೇಶ್ ಮೀಜರ್ನ ಟೀಮ್ ಬಿಡ್ದು ಬೇತೆ ಒಲ್ಲ ಬೆಂತ ಬೇತೆ ಇಜ್ಜಿ ಒಂದು ನಡುಟೋರೆ ಎಂಕಲು ಒಂದು ವಿಜಯ ಕಲಾವಿದರು ಬಂದು ಕಿನಿಗೋಲಿ ಶರತ್ ಸೆಟ್ನ ಒಂಜಿ ಟೀಮುಗು ಉಮೇಶ್ ಅನ್ನೆ ಯಾನ್ ಬೊಕ್ಕ ಲಕ್ಷ್ಮೀ ಗಂಜಿಮಠ ಸತೀಶ್ ಕಲ್ಲಮಣ್ಕೂರ್ ಎಂಕ್ಲು ಹೆಚ್ಚನ ಇಂಚ ಫೋನ್ ಇತ್ತು ಅತಿಥಿ ಕಲಾವಿದರ ಅವಾಗ ಬಂದ ಎಂಗಲ ಟೀಮು ಅದೊಂದು ಒಂದು ಇತ್ತೀಜಿ ಇತ್ತಲೆ ಮಲ್ತ ಅಂತ ಡ್ರಾಮಾ ಅಪ್ಪ ಕಮ್ಮಿ ಆಯ್ತು ಸ್ಟಾರ್ಟಿಂಗ್ ಆಡ್ಬೇಕು ಆಡೆಲ್ಲ ಫೋನ್ ಇತ್ತ ಅವಳು ಭೈರಸ್ ಭಾಸ್ಕರ ನಾಟಕ ಬೊಕ್ಕ ಅಪ್ಪೆದಾನೆ ಚಪ್ಪೆ ಲೋಕು ಲೋಕಜ್ಜಿ ರಡ್ಡು ನಾಟಕಗಳು ಮಲ್ತಿತ್ತೆ ಏನಲ್ಲ ಲಲಿತಮ್ಮಂತೀರ್ ನಾಟಿಗೆ ಅಂಚ ಆರ ವಿಜಯ ಕಲಾವಿದನ ಟೀಮ್ ಎಲ್ಲ ಮಲ್ತದ ಆ ಟೈಮ್ ಐದು ಬೊಕ್ಕ ಎಂಗ್ಲಕ್ಕು ಒಂದೇನೆ ನಮಗೆ ಡ್ರಾಮಾ ಬರೋ ಟಿಕೆಟ್ ತಗೊಂಡು ಬೊಕ್ಕ ನಮ್ಮ ಕಲಾವಿದರು ಆಯ್ತು ಫಿಕ್ಸ್ ಆದಿಲ್ಲ ಹೆಂಗೆ ತಿಂದಿರ್ನ ರಂಗಭೂಮಿ ಬಂಡಾರ ಈ ಸಿನಿಮಾಗೆ ಎಂಟ್ರಿ ಏನಿ ಇಂಚ ಅವು ನಮ್ಮ ಐದು ಬಲೆ ತೆಲಿಪಾಲೆ ಬಂದೊಂಜಿ ನಮ್ಮ ಟಿವಿ ನಮ್ಮ ಪ್ರೋಗ್ರಾಮ್ ನೀರು ಸೇರಿ ನಡೆದು ಬೊಕ್ಕ ಬಲೆ ತಲಿ ಬಲೆ ನಾನು ಬೊಕ್ಕ ಐದು ಬೊಕ್ಕ ಉಮೇಶ್ ಮಿಜಾರ್ ಆ ಟೀಮ್ಗೆ ಹೆಂಗ್ಲು ಒಂಜಿ ಪುದಾರ್ ಕೊಡಿ ಮೇರ್ ನಮ್ಮ ಲಕ್ಷ್ಮೀ ಗಂಜಿ ಮಠ ಅಂಜ ಬೊಕ್ಕ ಯಾನ್ ಉಮೇಶ್ ಮಿಜಾರ್ ಲಕ್ಷ್ಮೀ ಗಂಜಿ ಮಠ 3 ಜನ ಸ್ಟಾರ್ಟ್ ಪೋಯ ಐದು ಬೊಕ್ಕ ಅವು ಗಾಲಿ ಬಟ ಬಂದೊಂಜಿ ಕಾನ್ಸೆಪ್ಟ್ ಮಾಡ್ತಾರೆ ಐದು ಬೊಕ್ಕ ನಾನು ಐದು ಬೊಕ್ಕ ಫಿಲ್ಮ್ ಒಬ್ಬರು ಒಂಜಿ ಎಂಗ್ಲೆ ಚಾನ್ಸ್ ಬರ ಬರ್ತಾನೆ ಹೋಗಿರ್ನ ಫಸ್ಟ್ ಸಿನಿಮಾ ರಂಗ್ ಬಂದ್ಬಿನ ಅರ್ಜುನ್ ಕಾಪಿಗಾಡಿ ಹೀರೋ ಹೀರೋ ನಮ್ಮ ಮೇರ್ನ ವಿಸ್ಮಯ ವಿನಾಯಕನ ಡೈರೆಕ್ಷನ್ ಸುವರ್ಣ ಪ್ರಸಾದ್ ಐದು ಬೊಕ್ಕ ಆಯ್ತು ಐದು ಬೊಕ್ಕ ಮದಿಮೆ ಪಿಕ್ಚರ್ ಕೊಡಿಯಲ್ ಬೈಲ್ನ ಆ ಪಿಕ್ಚರ್ ಮಲ್ತಿತ್ತೆ ಐದು ಬೊಕ್ಕ ಕೆಲ ಮಸ್ತ್ ಪಿಕ್ಚರ್ ಇರಗಿತ್ತ ನೆನ್ನೆ ಪೊಪ್ಪು ನಂಚಿನ ಒಂಜಿ ಪಾತ್ರ ಜನಕುಲು ಥಿಯೇಟರ್ ಬತ್ತಿ ಬೊಕ್ಕಲ್ಲ ಬಾರಿ ಐತ ಬಗ್ಗೆ ಪಾತ್ರ ಕತ್ತೆ ಆಯ್ತು ಫಸ್ಟ್ ಇರನ್ ಗುರುತಿಸುವಿಕೆ ಮಂತಿನ ಸಿನಿಮಾ ಓ ನೆನೆಪುಂಡರೆ ಬಾರಿ ವೈರಲ್ ಅಂದಿರ್ ನಾವು ಒಂಡಲ್ಲ ಒಂಜಿ ವಿಷಯ ಆಕ್ಟಿಂಗ್ ಕಾಮಿಡಿ ಅಂಚಿನದಲ್ಲ ಅಂದೆ ನಮ್ಮ ಪಿಲಿಬೈಲೆ ಮನಕ್ಕನ ಎಕ್ಕಸಕ್ಕನ ಎಕ್ಕಸಗಡು ಮಲ್ತದೆ ಆಯ್ತಲ್ಲ ಬೊಕ್ಕ ಮೇರ್ನ ನಮ್ಮ ಅವು ಏಸ ಪಿಕ್ಚರ್ ನಮ್ಮ ಶೋಭರಾಜ್ ಐಟ್ ಮಲ್ತೈತೆ ಐಟ್ಲ ಪನಂತ ಬೀಡಿ ದಪ್ಪಿನ ಕೈ ಇಂಚ ಮಲ್ತ ಅಂಚ ಐದು ಬೊಕ್ಕ ನಮ್ಮೊಂದು ಮೇರ್ನ ರೂಪೇಶ್ನ ಗಿರ್ಗಿಟ್ ನೆತ್ತೇರು ಕೊರ್ಪನ ಅಂಚ ಮಸ್ತ್ ಮಲ್ತಿತ್ತೆ ಕೆಲವು ನೆನಪಿಜ್ಜಿ ಬೊಕ್ಕ ಮೇನ ನಮ್ಮ ಕಾಪಿಘಾಟ್ ನಾವು ಆರಾಮರ್ಲಿರ್ ಬಾರಿ ಸೂಪರ್ ಹಿಟ್ ಐಟ್ಲ ಒಂಜಿ ರೋ ಮಲ್ತಿತ್ತೆ ವಾ ಒಂಜಿ ದೊಂಬಿ ಅಣ್ಣ ಅಂದಿ ಎಂಗಲ ಊರು ಅಲ್ಲಿ ಅದೇ ಅಲ್ಲಿಡಂತ ತೊಂಬು ಜಾಸ್ತಿ ಏಸಿ ಆತ ಅಂಚ ಅಲ್ಲಿ ತಗಲೆ ಅಂತ ತೊಂಬು ಜಾಸ್ತಿ ನಿಗುಲು ಅಲ್ಲಿ ಫಸ್ಟ್ ಅದೇ ಬರ್ಬೋದು ಅಂಚ ನಿಗುಲೆ ತೊಂಬ ಉಂಡು ಬಾರಿ ದೊಂಬುಂಡು ಬಾರಿ ದೊಂಬು ಕಂಡಾಟ ತೊಂಬು ಯಾಕೆ ರೆಚ್ಚ ನೇನು ಪತ್ತದಿ ಎಷ್ಟು ದೊಂಬು ಅಂತ ಕಮ್ಮಿ ಆಂಡು ಕಮ್ಮಿ ಆಂಡು ಬಲ್ಲಿ ನಮ್ಮ ಕಂಗದ ತೋಟದಲ್ಲ ಇವತ್ತಿರ್ಗೆ ಏರ್ನಂದು ಗೊತ್ತಿಜ್ಜಿ ಎಸ್ ಅಣ್ಣ ಒಂದು ಪಂಡರ್ ಇರ್ನ ನಾಟಕದ ವಿಷಯ ಪನ್ನೊಂದಿತ್ತಾರೆ ಇರೆಗ್ ರಂಗಭೂಮಿ ಏರಂಡಲ್ಲ ಇರೇನು ಇನ್ಸ್ಪೈರ್ ಮಂತಿನ ಅಂಚಿನ ಒಂಜಿ ಕಲಾವಿದೆ ಉಲ್ಲೇರ ಇರ್ಲ ಇರೇನು ಆಕರ್ಷಣೆ ಮಂತಿನ ಅಂಚಿನ ಕಲಾವಿದಿರ್ ಕುಡ್ಲದ ಕುಲಾದಿಪ್ಪು ಏರ್ಲಾದಿಪ್ ಆಕರ್ಷಣೆ ಅಕ್ಕನ ನಟನೆ ತೂದ ಅಯ್ಯೋ ಆ ಎಂಕುಲ ಮನ್ಪೋಲಿ ಆತ ಮಾರೆ ಬಾರಿ ಶೋಕ ನಟನೆ ಮಂತಂದುಲ್ಲಿರಿ ಕಾಪಿಘಾಟ್ ನವೀನ್ ಡಿ ಪಾಟೀಲ್ ಬೋಳಾರ್ ಅಂಚಿನ ಕುಲ್ ಮಾತು ದುಂಬುದ ಕಲಾವಿದಿರ್ ತಾನೊಂದು ಬೋಳಾರ್ ಇತ್ತೇರಿ ಅಂಚಿನೆಟ್ ಎನ್ನ ಜೋಗ ಬಂದಲ್ಲ ಅದೇ ಆರ್ಲೆಗ ಮಲ್ಪಡ್ ಬಂದು ಒಂಜಿ ಆಸೆ ಇತ್ತು ನಿಂಗೆ ಸತೀಶ್ ಬಂದಲ್ಲಿ ಇನ್ಸ್ಪಿರೇಷನ್ ಬನ್ನೋಲಿ ಬಂದ ಆರ ಪಂಡ ಬಾಡ್ ಲ್ಯಾಂಗ್ವೇಜ್
ಅರೇನ್ ತುಳು ಕಲ್ತಂದ ಆರ್ಲೆಗನೆ ಮಲ್ಪೊಲಿ ಅಂಡ ಆಪುಜಿ ಆರ್ಲೆಗ ಆಪುಜಿ ಆರ್ನ ಒಂಜಿ ಬೇತೆ ನಮ್ಮಂಜಿ ಆಪನ ತುಕನ್ ಟ್ರೈ ಮಲ್ತಂತೆ ತಿಕ್ಕಿದಾರೆ ಏ ಪಾಂಡಲ್ಲ ಮಸ್ತ್ ಕೆಲ ಪಿಕ್ಚರ್ ಒಟ್ಟು ಮಲ್ತ ನಾಟಕದಲ್ಲಿ ಬೋಂಡು ನರಮಣಿ ಬಂತೆ ಇತ್ತ ಬಂಡ ಉಮೇಶನೇ ಪುದಾರ್ ದೀತೀನಿ ಹಿಂಗೆ ನರಮಣಿ ಹೆಚ್ಚಿನ ಕುಲಿರ್ನ ಹರೀಶ್ ಮಾನ್ಪಿನ ಪುದರೆ ಮಾತಾಡ್ತಿದ್ದೀರ ಅಂದೆ ಇತ್ತ ಮಾತ್ರ ನರಮಣಿ ಒಂಜಿ ನರಮಣಿ ಒಂಜಿ ಗಾಲಿಪಟ ಅಂಚ ಅಂಚ ಸಿನಿಮಾದ ಇರ್ ಪಾತೆರ್ ಒಂದಿತ್ತಾರೆ ಸಿನಿಮಾಡ್ ಇರೆಗ್ ಓಂಡಲ್ ಒಂಜಿ ಎಡ್ಡೆ ಗುರುತಿಸಿದ ಇಕ್ಕಿನ ರೋಲ್ ಇರ್ ಪಂಡೆ ನಾವು ಏಸ ಬಿಚ್ಚಾರ್ತಾತೆ ಏಸ ಬೊಕ್ಕ ನಮ್ಮ ಒಂದು ಗಿರ್ಗಿಟ್ ಬೊಕ್ಕ ನಮ್ಮ ಒಂದು ಬಂಡ ಅರೆ ಮಾರ್ಲೇರ ಕೆಲವು ಮಲ್ತಿದೆ ಅಂಡ ಕೆಲವು ನೆನಪಿಲ್ಲ ಒಂದಿತ್ತು ಕಟ್ ಮಲ್ಲತ್ತೀರ್ ಪಾತಿರ್ಲಿ ಮಿಷನ್ ಹತ್ತು ಏಕಡೆ ಫೋನ್ ಮಾಡ್ತಿದ್ದೆ